ಓಯ್ ಲೇ ಲೇ ಇರು ಕಂಡಾನೆ ದಾದ ಬಾತೇರು ಮಾಜನ ಲೆತ ಬೋಪೆಗೆ ನಾನು ಏರೇನಿ ಏನಾನು ಒಕ್ಕ ಬೋಪೆನ್ ಬಿದಾಡಿ ಮಾರೆ ಏರ್ ಬೋಪೆನ್ ಬಿದಾಡಿ ನೀರು ಸೈದಾರ ಅವನು ಆತ ಬಂದ್ರೆ ಆಪುಜ ಅದನ್ನ ಏನ ಮಾತ ಪಣ್ಣನ ನೀರಿಗೆ ಅರ್ಥ ಅಣ್ಣ ಲೆತೊಂದು ಬೋಪೆ ಇಲ್ಲು ಕೊರ್ಪೆ ನಿಕ್ ವ್ಯವಸ್ಥೆ ಆನ್ ಮಲ್ಪೆ ಬೊಕ ಅಂಚ ಪಣ್ಣಗೆ ಇರು ಒಂದು ತೂಪಿನೆ ಕಂಡಾನೆ ಆತ ಕಡಲು ಜರ ಮುಲು ಈ ಪೋಪನ್ನ ಪೋಲ ಮಾರೆ ಈರೆಗ್ ಬುಕ ಆನು ಪೊಣ್ಣು ಒಂದು ಗೊತ್ತಾಗ್ನಾರು ಈರೆಗ್ ಬುಕ ತಾದೇ ಈರೆಗ್ ಈರೆಗ್ ಮದ್ಮ್ಯಾನಗ ಸುಮ್ಮನೆ ಗೊತ್ತಿದ್ದಾಡ ಜೀವನ ಬಂಡ ಈತೆಂದು ದಾಯ ಪನ್ಪುಂಡೆ ಪನ್ಪುಂಡೆ ನಾಜನತೆ ಪೆದಂಬು ಆತೇರ್ನು ಅಪ್ಪ, ಆಯನ ಬುಡು ಕರಿಮನ್ ಒಯ್ತು ತಾಕದ ಬಲ ಎಣ್ಣೆ ಒಟ್ಟುಕೊಂಡು ಬಂಡಾರ್ಲ ಬುಡುವೆರೆ ಈ ಅಪ್ಪ ಏನಾರು ಬುಡ್ತು ಅಪ್ಪಜ ನಾನು ಬುಡ್ದು ಅಪ್ಪಜಿ ಎನ್ನ ಒಟ್ಟುಕು ಇವುಳ್ಳ ಈರೆ ನಾನು ಬುಡ್ದು ಬಂಡು ಎಲ್ಲರದು ಕಂಡು ಎರೆಗ ಹಾಕುನು ಅಂತ ಹಾಕೇನೆ ಏನಂತ ಹಾಕೇರ ಸಾಕು ನಾನು ಬುಡ್ತು ಪೋಪುಜ ಪೋಲ ಅಂತ ಮೂಜಿಗಾಸ್ತೆ ಎದುರುವಲ್ಲ ಈ ಏರ್ಮೈ ಸಮಾಜ ಸೇವೆಗೆ ನಿನ್ನ ಸಮಾಜ ಸೇವೆಗೆ ಸೂದಿಂಡು ಮಂಗ ಅಂದ್ರೆ ಕಂದಾಡಿ ಮುಡಿಯತ್ತಿನ ಸರಿ ಮಲ್ಪೇರೆ ಇಪ್ಪಿದಾಡ್ನತ ನಿನ್ನ ಬುಡಿಯತ್ತಿ ಒಳ್ಳಲಿಯ ಅಲ್ಲಿ ಬುಡ್ದು ಹೋತ ಅಂದ ನಿನ್ನ ಬುಡಿಯತ್ತಿನ ಇಲ್ಲದ ಕೊರ್ನ ಬದಿ ಬಂಗಾರ ಇಲ್ಲು ಮಾತ ನಿಂದ ಬೋಡು అవును ఊరండు ಆಳೆ ನೀ ಬುಡ್ಪುನ ಆತ ನಿನ್ನ ಬಟ್ಟಾಟ ಈತ ಮಲ್ಲ ಎಕ್ಕಲೆ ಬುಡ್ದುಪ್ಪುನಗ ಎಂಕಲ್ನ ಬಟ್ಟಾಟ ಕೆಲೆಂಜಿದ ಪೆರೆ ಬತ್ತನೆ ಬಾಸೆ ಗಿಟ್ಟನೆ ಸಮಾಜ ಸೇವೆ ನಿನ್ನ ಸಮಾಜ ಸೇವೆ ಕೆರವಂಡ ಎಂಚಾಯಿ ಪೊಡ್ದು ಗೊತ್ತುಂಡೆ ನಿಕ್ಕೆ ಏ ಕಂಡಲ್ಲಿ ಬಿಡೋದಕ್ಕೆ ಗಲಾಟೆ ಅಂತ ಮಂಡಿ ಹೊತ್ತಿಗೆ ಅಕಲೇನ ದೂರ ಮಾಡ್ತದೆ ಬುಡಿಯತ್ತಿನ ಲೆತ್ತೊಂದು ಹೋಗು ಎಣ್ಣೆ ಅಂದಾಜು ಮಾಡ್ಕೊಳತ ಸಮಾಜ ಸಮಾಜ ಸೇವೆ ಬಂಡ ಎಂಚ ಪೊಡ್ಕೊಂಡ ಸಮಾಜ ಸೇವೆ ಕರಿಯಪ್ಪಲ ಕತ್ತೇರ್ದಂಚ ಪೆರವಲ್ಲಿ ಕತ್ತೇರಿ ಒಂಜಿತ್ತಿನ ಕತ್ತೇರ್ದ ರಡ್ಡು ಮಾಡ್ಕೊಂಡು ಸಮಾಜ ಸೇವೆ ಬಂಡ ಏಪಲ ದೂಜಿದಂಚ ಪೊಡು ದೂಜಿ ರಡ್ಡು ಪೊಲ್ಲುದು ಒಂಜಿ ಮಲ್ಪುನು ಸುರುಕು ಒಂಜಿ ಮಲ್ಪೆರೆ ತುಲೆಯ ಒಂಜಿತ್ತಿನ ರಡ್ಡು ಮಲ್ಪೆರೆ ತೂಪುನತ್ತು ಕಂಡನಿ ಬಿಡಿದ್ದು ಒಂಜಿ ಚೂರು ಎಂಕಲ ಗಲಾಟೆ ಅಂತ ಗೊತ್ತಾಯ್ಬಿಟ್ಟಿಗೆ ಎಂಕಲ ನೀಡಿಟ್ಟು ಕಡ್ಯಾಡೇರ ಬತ್ತಾತ ಭಾಷೆ ಗೆಟ್ಟಿನಯ ಈ ಅಂಚಿನ ಆಟ ತುಪ್ಪುನ ಇಲ್ಲ ಆಟ ತೂಪುನ ಯಾನ್ ನೆರ್ಪುನ ಆತ ನೆರ್ತೆ ಈರ್ ನೆರ್ಲೆ ಇದೆಲ್ಲ ಮಂಗ ಗೆತಂಡೆ ಪಿನ್ನ ದಾಯೆ. ನಿಗ್ಲು ಕಂಡ ಮುಡಿದ್ ಗಲಾಟೆ ಅನ್ಕೊಂಡ ನಾಲ್ಕು ಗೋಡೆ ದಿಲ್ಲ ಉಳಾಯ್ ಮಲ್ಕೊಡಿ ఆయన ಪಿದ ಇಡೀ ಡಂಗುರ ಎಂಕಲ ಗಲಾಟೆ ಮಾಡ್ತಾನೆ ಎಂಕಲ ಕುಸಾಲ್ ಮಾಡ್ತಾನೆ ಎಂಕುಲು ಈತ್ ನೆಟ ಕುಸಾಲ್ ಮಲ್ತೀನಿ ನಿನ್ನ ಹಣೆ ಬರ ಗೊತ್ತಾದೆ ಎಂಕುಲು ಇಂಚ ಮಲ್ತೀನಿ ಎಂಕಲ ಇಲ್ಲಡೆ ಬರ್ತದೆ ನ್ಯಾಯ ತೀರ್ಮಾನ ಮಲ್ಪೆರೆ ಈಯಾಯ ಗಂಡ ಹೆಂಡಿರ ಜಗಲ ಉಂಡು ಮಳ ಗೋತನಕ ಉಂಡುದು ಗೆತ್ತನಾಡೆ ನಿಗ್ಲು ಏತೋರ್ತು ಜಪ್ಪುನೆ ಒಂಜರೆ ಕುಬ್ರ ಗಲಾಟೆ ಶುರು. ಎಂಕಲ ಏಪ ಗಲಾಟೆ ಶುರುವಂಡಲ ಗಲಾಟೆ ಮುಗಿಬೆಟ್ಟಿಗೆ ಜೆಪ್ಪುಂಡಿ ಸರಿಯಾಪು ನಿಗ್ಲು ಅದು ಜಪ್ಪುಳ್ಳೆ ಜರ ಮಾರ ಎನ್ನಲೆ ಪೊಂದೆ ಜೆತ್ತು ಸಯ್ಯ ಐದು ಸರಿ ಮಾಡ್ತಾರೆ ಗೊತ್ತು ಸುರುಕು ನಿನ್ನೇನು ತೋಳೆ ನೆನಪೇ ಸಮಾಜ ಸೇವೆ ಮೂಜಿ ಎಲ್ಕೋಟೆ ಒಂದು ಸಮಾಜ ಸೇವೆ. ನಿನ್ನ ಮೋನೇನು ಕನ್ನಡಿ ತೂತಾನೆ ಅಂದು ಅಂದು ಜುಂಬು ದಕ್ಕನ ಕಾಟುಕ್ಕದ ಹೊರಟು ಜೋರ್ ಗಾಲಿ ಬತ್ತುಂಡ ಗೋಡೆಡ್ ನೇಲು ಹಾ ನಿಗ್ಲೇ ನೇಲ ನೇಲಂದ ಎಂಕುಲು ಖಂಡನೆ ಬಿಡಿದು ಈ ಏರಿಯಾ ಈ ಏರಿಯಾ, ಈ ಬಾಜು. ಈ ಏರಿಯಾ. ಏ, ಈ ಏರಿಯಾ. ಈ ಏರಿ ಈ ಏರಿ ಸಮಾಜ ಸೇವೆ ನಿನ್ನ. ಬೇಟದಿ ಬೇಟಕ್ಕೆ ನಿಕ್ಕ ಮಾ ಜಾಗೆ ಮಲ್ಲ ಅಂದೆ ಸಮಾಜ ಸೇವೆ ಮಾಡ್ಪೆಲ್ಲ ಯೋಗ್ಯತೆ ಕೊಡುದೆ ನಿನ್ನ ಮಣ್ಣ ಆ ಮೋನೇನು ಮೋನೆಗೆ ಲಕ್ಷಣ ಕೊಡು ಮಸ್ತ್ ಖುಷಿ ನಿಂಗೆ ದಯೆ ದಾಯೇರ್ದಂಡ ಹಾ. ಯಾನಿ ತಾಲೆ ನಾತು ಬಾತೇರಿ ಬಿಟ್ಟಿದ್ದು ಹಾ. ಆಲೆನ್ ಚೊಲ್ಲಲ್ಲಿ ಬುಗೇಲ್ ಕಾಯ್ದೆಪ್ಪು ನಿನ್ನ ಒಗ್ಗೇಲ್ ಇಚ್ಚಾನೆ ಹಾ? ಬುಗೇಲೆನ್ನ ಎನ್ನ ಬುಗೇಲ್ ಇವಾಗ ಎನ್ನ ಬುಗೇಲ್ ಕೈ ಬಾಡುಲಿಯಾ ನಿನ್ನ ಬುಗೇಲ್ಗೆ ಬಂದು ಈ ಅಂಚಿನ ಮಲ್ತದ ಯಾನಿ ನಿಗ್ಲೇನು ಪರೀಕ್ಷೆ ಅಂತ ಪರೀಕ್ಷೆ ನಿನ್ನ ಪರೀಕ್ಷೆಗೆ ಸೂದಿ ನಿನ್ನ ಪರೀಕ್ಷೆ. ಸುರುಗು ತಯಾರಾಲು ಎಂಚಿನ ಅಂದಿ? ಹಾ. ಬುಡೆ ಪರೀಕ್ಷೆಗ ತಯಾರಾಯಿನಿ ತಾನೇ ಆಲಿಲ್ಲ ನೀನು ಪರೀಕ್ಷೆ ಮಾಡಿ ಹಾ. ಈ ಸುರುಕು ಬೇಟದೆಪ್ಪು ಒಂತೆಲ್ಲ ಬೊರ್ಲು ತೋಜುವ ಹಾ ಅಲ್ಲ ಕೆತ್ತಂಡಿಲ್ಲ ಏತೋಡ್ತು ಮುಗ್ಗೇರನ್ನು ಹಾ. ಈ ಪೇಟದಿಂದ ಎಂಚ ತೋಜಿನ ಗೊತ್ತುಂಡ ಎಂಚ? ದೂಪೆದಲ್ಪ ಕೊಡೆ ಉಡುಪದಿಲ್ಲ ಗೊತ್ತುಂಟು ಹಾ ನಿಕ್ಕ ಎಂಕು ಗೊತ್ತುಂಟು ಎನ್ನ ಊರುಡೆ ಕೆಲವು ದೆಪ್ಪೆ ಆಯ್ತು ಸುರು ಮರ್ಲಂಕ್ ಮಾರ್ಲಿ ಹಾ. ಇಲ್ಲ ದಾನೆ ಭಾರಿ ಖುಷಿ ಆಂಡ್ ದಾಯೆ ಇನ್ನೇನು ಒಂಜ್ ಎಡ್ಡೆಡ್ ಮುಗಿಪುಗ ಹಾ ಎಂಚ ಅಂದ ಎಡ್ಡೆ- ವಾದೊಡ್ಡಿ ಮುಗಿಪುಗ ಎಡ್ಡೆಡ್ ಮುಗಿಪೇರೆ ಎಂಕಲ್ನ ಗಾಡಿ ತಾಗೊಂದು ಎಂಕಲ್ನ ಅಪಗ ಎಂಚ ಒಂಜಿ ಎಂಕಲ ಒಂಜೆ ಎಂಚಿನ ತಿನ್ನ ಈ ನನಾಂಡ್ಲ ನಿಕ್ಲು ಸಮಾಜ ಸೇವೆ ಮನ್ಪುನಕ್ಲು ಆಲೋಚನೆ ಮಲ್ತೊಂಡು ಎಂಕಲ ಏಪಲ ಕಂಡನಿ ಬಿಡಿದಿನ ನ್ಯಾಯನು ಸರಿ ಮಲ್ತೊಂದುಲ್ಲನ ಬೇತೆ ಒಯ್ಕಲ ಪೋಂದುಲ್ಲನ ಏಪಲ ನಮ್ಮ ತಿಕ್ಕದ ಊರಿನಂಚಿನಕ್ಕೆ ನಮ್ಮ ಕೈತಾಡಿ ಪೋಯರೆ ಬಲ್ಲಿ ಅವ ನನಾನ್ಲ ನೆನಪಿಲ್ಲ ಹಾ ನಿಕ್ಕು ಬುರ ತಿಕ್ಕದು ಬುರ ನಡಿಗೆ ಬೋದು ಅಭ್ಯಾಸ ಹಾ ಮಾರಿ ಬತ್ತನೆ ಹಾ. ಐತೆ ನಿಂಡ ವಾತೆರ್ನ ನನ್ನ ಬುಡಿದಿಲ್ಲ ತಾರ್ಪ ಬೊಕ್ಕ ವಾತೆರ್ ಬುಡದಿ ಬುಡ್ತೆ ಉಂಡ ಬೊಟ್ಟನ್ನ ತಿಲ್ಲಡೆ ಹೋತಲ್ಲ ಅದು ಹಾ ಎಂಕ ಈ ಬುಡಿದಿನ ತರ್ಕದ ಎಂಕಲ ನೆನಪಾಯಿ ಹಾ. ಬುಡಿದಿ ಬುಡುದು ಅಪ್ಪಗಂಡ ಎಂಕಲ ಗಲಾಟೆ ಮಲ್ತ ತಾನ್ಲ ಈರೆಗ್ಲ ಇನ್ನ ಸಂಸಾರದ ಬಗ್ಗೆ ನೆನಪಾಂಡತ್ತಾನ ನಮ್ಮ ಏ ಪೊಲ ನಮ್ಮ ಬುಕ್ಕೋರಿಯನ್ನು ಸರಿ ಮಲ್ಪೆರ ಒಪ್ನತ್ ಹಾ. ನಮ್ಮ ಸರಿ ಇಲ್ಲ ಅನ್ನೋದು ಓಡು ಅಂದನು. ನಮ್ಮ ಸರಿ ಇತ್ತಿನ ಮಾತ್ರ ಬುಕ್ಕೋರಿಯಾಗ ಪನ್ನಿಯರ ನಂಕ ಹಕ್ಕಿಪ್ಪು ಅಂದನು ಅಂದ ಅಂದನು. ಯಾನಿತ್ತ ಒಂಜಿ ಸರಿ ಇಟ್ಟಿತ್ತು ಅಂಡ ಹಾ. ನಿಕ್ ಪನ್ಪುನ ಹಕ್ಕಿತ್ತು. ಯಾನೆ ತತ್ತೆಂಡ ಅತ. ಐಕ್ ಯಾನ್ ಎಂಚಿನ ಆಲ್ಪೊಡು ಎನ್ನ ಬುಡಿ ದಿಲ್ಲಿತ ಬರ್ತದೆ ಎನ್ನ ಸಂಸಾರ ಸರಿ ಮಲ್ತದೆ. ಐದು ನಿಕ್ ಪನೋಡೆ. ಅಂದ.